Hi friends, ಇನಿ ನಮ ಕಡ್ಲೆಗಸಿ ಸ್ಪೆಷಲ್ ಆದ ಇಂಚ ಮಲ್ಪುನಂದು ತೂಕ ಒಂದು ನಿಕುಲು ಮಲ್ತಿ ಬುಕ್ಕನೆ ನಿಕ್ಲೆಗ್ ಒಂದೆತ ಟೇಸ್ಟ್ ಗೊತ್ತಾವು ಆತ್ ಲಾಯ್ಕ ಆಪುಂಡು ಗಸಿ ಬಲೆ ಇಂಚ ಮಲ್ಪುನಂದು ತೂಕ ಮೂಲಿಯಾನು 200 ಗ್ರಾಮ್ ದಾತ್ ಕಪ್ಪು ಕಡ್ಲೆತ್ತೊಂದೆ ಉದೇನೆ ಯಾನು ಕೂಡ ರಾತ್ರಿಡು ನನೇರ ಪಾಡ್ದೆ ನೀರು ಮೈತದು ಇತ್ತೆ ಕಾಂಡೆ ಇತ್ತೆ ಮಲ್ತೊಂದುಲ್ಲೆ. ಫಸ್ಟ್ ಉದೇ ನಮ್ಮ ಬೇಯ್ಪಗ ಕುಕ್ಕರ್ ದೆತ್ತೊನುಡು ನೆಕ್ಕಿತ್ತೆ ಒಂದು ಕಡ್ಲೆನು ನೀರ್ದ ಒಟ್ಟಿಗೆ ಪಾಡೋಡು ಉಪ್ಪು ಪಾಡ್ಗ ಒಂಜಿ ಚಮಚ ಉಪ್ಪು ಇತ್ತೆ ಒಂದು ಕುಕ್ಕರ್ನ ಬಂದ್ ಮಲ್ತದು ಬೇಯರ್ದಿಕ್ಕ. ಮೂಲು ಒಂಜಿ 10 ಸಿಟಿ ಆಡಲ ಆವಡು ಅದಗನೆ ಕಡಲೆ ಸರಿ ಬೇಯ್ಪುಂಡು ಬೇಯ್ತಂಡು ಕಡಲೆ ಓಪನ್ ಮಲ್ಪುಗ ಕುಕ್ಕರ್ ತುಲೆ ಲಾಯ್ಕಡು ಬೇಯ್ತಂಡು ನೀರ್ಲದಲ ಆಜಿದ ಹೆಚ್ಚ ಇತ್ತೆ ಒಂದೆಟ್ಟು 2 ಚಮಚ ಕಡಲೆ ನಮ್ಮ ಇಂಚ ದೆತ್ತದಿಕ್ಕ ಸಪ್ರೇಟ್ ಮಲ್ಪುಗ. ಒಂದು ಕಡಲೆನು ನಾನು ಮುಲು ಮಿಕ್ಸಿ ಜಾರಿಗೆ ಪಾಡೊಂದುಲ್ಲೆ ನೆತ್ತ ಒಟ್ಟಿಗೆ ಇತ್ತೆ ತಾರೈ ಪಾಡ್ಗ ಒಂಜಿ ಅರ್ಧ ಗಡಿ ತಾತು ತಾರೈ ಇತ್ತೆ ಒಂದೇನು ಒಂತೆ ನೀರು ಮೈತದು ಪೇಸ್ಟ್ ಮಲ್ಪುಗ ತುಲೆ ಇಂಚ ಸರಿ ಸಣ್ಣ ಆವಡುಂದಾಲ ಹೆಚ್ಚಿ ಅದ ಸಣ್ಣ ಅಣ್ಣ ಯಾವು ಹುಲಿಯನ್ನು ಬಣಲೆದಿತ್ತೆ ಬಣಲೆ ಬೆಚ್ಚಾನಗ ಎಣ್ಣೆ ಮೈಪುಗ 2-3 ಚಮಚದಾತ ಎಣ್ಣೆ ಪಾಡುಡು ಅರ್ಧ ಚಮಚ ದಾಸಿಮಿ ಒಂತೆ ಬೇವ್ರ ಸೊಪ್ಪು ಅದಕ್ಕಿತ್ತೆ 2 ನೀರುಳ್ಳಿಯನ್ನು ಪಾಡೊಂದುಲ್ಲೆ ಕಟ್ ಮಲ್ತದು ಮತ್ತು ನೀರುಳ್ಳಿನ ಫ್ರೈ ಮಲ್ಪುಗ ಲೈಟ್ ಕಂದು ಬಣ್ಣ ಬರುಡು ಇತ್ತನಿಕ್ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ಗ 1 ಚಮಚ ಯಾನ್ ಮುಲ್ ಗುದ್ದುದು ಪಾಡ್ದನು ಮತ್ತೆ ಒಂದೇನಂತೆ ಫ್ರೈ ಮಲ್ದತ್ತೊನ್ಗ ಮತ್ತೆ ಒಂದು ಫ್ರೈ ಆನಗ ನೆಕ್ ಟೊಮೆಟೊ ಪಾಡೋಡು 2 ಟೊಮೆಟೊ ಪಾಡಿಯ ಮೂಲು ಒಂದೆಲ್ಲತ್ತೆ ಫ್ರೈ ಮಲ್ಪುಗ ಇತ್ತೆ 1 ಚಮಚ ಮುಂಚಿದ ಪುಡಿ ಅರ್ಧ ಚಮಚ ಕೊತ್ತಂಬರಿದ ಪುಡಿ 1/4 ಚಮಚ ಜೀರಿಗೆದ ಪುಡಿ ಅರ್ಧ ಚಮಚ ಗರಂ ಮಸಾಲ 1/4 ಚಮಚ ಮಂಜಲ್ದ ಪುಡಿ ಈತೇನು ಪಾಡ್ದಿತ್ತೆ ಒಂದು ನಿಮಿಷ ಫ್ರೈ ಮಲ್ಪುಗ. ನೆಕ್ಕಿತ್ತೆ ಏನು ಮಲ್ದನ ಪೇಸ್ಟನ್ನು ಪಾಡೊಂದುಲ್ಲೆ ನಿಕ್ಕಲು ಬೋಡುಂಡ ಇಡೀ ಮಸಾಲೆಲ್ಲ ಪಾಡೊಲಿ ಮಿಕ್ಸಿಡ್ ಪಾಡ್ದು ಕಡೆದು ಇತ್ತೆ ನೀರೇತು ಬೋಡು ಪಾಡ್ದು ಉಪ್ಪು ಪಾಡ್ಗ ಒಂತೆ ಒಂದನಿತ್ತೆ ಲಾಯ್ಕಡು ಮಿಕ್ಸ್ ಮಲ್ಪುಗ ಎಡ್ಡೆಡು ಮಿಕ್ಸ್ ಆವಡು ಇತ್ತೆ ಒಂದೇನು ಬಾಯಿ ಮುಚ್ಚಿದು ನಮ್ಮ ಕೊದ್ದೆರೆ ಬುಡ್ಕ ಕೊದಿ ಬರುಡು ಒಂದು ಮಸಾಲೆಡು ತುಲೆ ಅರೆಪು ಕೊದ್ದಿ ಒಂದುಂಡು ಇತ್ತೆ ನಮ್ಮ ನೆಕ್ಕೊಂದು ಬೇಯ್ಪಾದಿತ್ತಿನ ಕಡ್ಲೆನ ಪಾಡ್ಗ ನೀರ್ಲ ಪಾಡ್ಗ ಒಂತೆ ಇಟ್ಟು ಇತ್ತನ ನೀರ್ಲ ಪಾಡ್ದು ದಾಯಪಂಡ ಅವು ಚಪ್ಪೆ ಬೊಕ್ಕ ಗಟ್ಟಿ ಆಪುಂಡು ಐಕ್ ಒಂತೆ ನೀರು ಹೆಚ್ಚನೆ ಪಾಡೋಡು ಫಸ್ಟ್ಗೆ ಮತ್ತೆ ಒಂಚೂರು ಮಿಕ್ಸ್ ಮಲ್ತದು ಕೂಡ ಬಾಯಿ ಮುಚ್ಚಿದು ಒಂತೆ ಕೊದ್ದಿಯಾಡು ಕಡಲೆ ಆಲ್ರೆಡಿ ಬೇಯ್ದುಂಡು ಅಂಚ ಅದೊಂಜಿ ಖಾಲಿ ಕೊದಿ ಬರ್ಪಾವಡಿತ್ತೆ ತುಲೆ ಇತ್ತೆ ಕೊದ್ದಿಯೊಂದುಂಡು ರೆಡಿ ಆಂಡು ಕಡಲೆಗಸಿ ಒಂದು ಚಪ್ಪೆನಗ ಮಸ್ತ್ ಗಟ್ಟಿ ಆಪುಂಡನ ಇತ್ತೆ ಒಂತೆ ನೀರು ತೋಜುಂಡಿಕ್ಲಿಕ್ ಫ್ರೆಂಡ್ಸ್ ಮಲ್ತು ತುಲೆ ಮಸ್ತ್ ಟೇಸ್ಟಿ ಆಪುಂಡು ಗಸಿ. ಎನ್ನ ಚಾನೆಲ್ ನಿಕ್ಲೆಗ್ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. Thank you so much.